ಹಾಯ್ ಫ್ರೆಂಡ್ಸ್ ಏನು ಚಲ್ಲರ್ ಮಾತಿರ್ಲ ಸೌಖ್ಯ ಅಂದ್ ಎನ್ನುವೆ ಎಂಕಲಿ ನೀ ಕುಕ್ಕ ಆತಂಡು ಮರಟ್ ಎಲ್ಲೆಲ್ಲ ಕುಕ್ಕು ಕಾಟುಕ್ಕು ಪನ್ಪರದೆ ಅವು ಅಯ್ನ ಕೊಯ್ಯರೆ ಅಂದ್ ಅಟನೆ ಮಂತೊಂದುಲ್ಲ ತೂಕ ಏತುಂಡು ಒಂದು ಗೊತ್ತುಜಿ ಮರಟ್ ಕುಕ್ಕು ತೂಕೈತೆ ಪೋದು ತುಯ್ ಮರತ್ತಡೆ ಪೋಯ್ ನಿಮ್ಮಲು ಟಾಮಿ ಓಲಂಬೆ ಬಾ ಬಯ್ಯ ಆತಂದೆ ಅಲ್ಲಿ ಅವೇ ಕುಕ್ಕುದ ಮರ ಅಲ್ಲಿ ನವಿಲ್ ನಾನು ಓಡಿಕೊಂಡು ಹಾಂ ಹೋಯ್ತಾ ಮಿತ್ತು ಕುತ್ಕೊಂಡು ವೈಟೆಂದೇ ಗೊತ್ತಾಯ್ತು ಅವು ಪೂರ ಆ ತಾರದ ಕೊಡಿಟ್ಟು ಕುಲ್ಲುಂಡು ಹಿಂಗೆಲ್ಲ ತಾರೆ ಉಂಡತಾಯ್ತು ರಾತ್ರಿ ನಿಮ್ಮೆಲ್ಲ ಲೆತಾ ಇದೆ ಒಂಚಲ ವಾರ ಅಲ್ಲಿ ಪಿರಾಡೆ ಒಂತೋಡು ಎನ್ನ ಹೊಟ ಹರ ಅಲ್ಲಿ ಮಾತಲ್ಲ ಎನ್ನ ಊಟ ಬರಲಿ ಎನ್ನ ಊಟ ಬರ ಮಿತು ತೇರ್ಚಿ ಕಲ್ಲು ತೀರ್ಥಪುರ ಬೂಡ್ದಿನ ಹಾಳ ಆಯ್ತಾ ಮಿತ್ತು ಕೊಂಡ ತೆಕ್ಕುವ ಒಳ್ಳೆ ಆಯ್ತು ಮಿತ್ತುಕೊಂಡ ತಿಕ್ಕ ಕುತ್ತಿದೆ ತೇರು ನೆಟ್ಟು ಕುಕ್ಕೆ ತೋಜಿ ಹಾಳೆ ತೋಜು ತುಂಡು ಬಂಗೋಡ ಕೊಯ್ಯೊಂದುಲ್ಲ ತೀತು ತಿಕ್ಕಂಡು ಕುಕ್ಕು ತೀತು ತಿಕ್ಕಂಡು ಕುಕ್ಕು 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 ಕೊಯ್ಯ ನಿಕಲ ತೂಯರ್ರತ್ತೆ ಕುಕ್ಕು ಕೊಯ್ಯವು ಕುಕ್ಕು ಕೊಯ್ಯಿನ ತೂನಗ ಎಂಕೊಂಜಿ ಕುಕ್ಕುನು ತಿನ್ಕ ಅಂತ ಹೊಂತುಂಡು ಅಂಚ ಮಸ್ತ್ ಬೇಲೆತ್ತನು ಬೊಕ್ಕ ಕುಕ್ಕು ಕೊಯ್ದ ಬೊಕ್ಕ ಕೊಯ್ದು ಇತ್ತೆ ದೀತುಂಡು ಅಂಚನೆ ಉಪ್ಪುಡು ಪಾರ್ದಜಿ ಪಂಡ ಯೂಸ್ ಮನ್ಪುನ ಪೊಡಿ ಉಪ್ಪು ಕಲ್ಲುಪ್ಪು ಇಜ್ಜಿ ಬೊಕ್ಕ ಕತ್ತಲೆಲ್ಲ ಆದಿತ್ತುಂಡು ಅಂಚ ಅದು ಆಯ್ಚಿ ಸೊ ಅವು ಎಲ್ಲ ಮನ್ಪುಗ ಕುಕ್ಕುನೊರ ಟೇಸ್ಟ್ ಮನ್ಪೊಡತೆ ಅವು ಉಪ್ಪಡ್ದ ಕುಕ್ಕ ಅತ್ತಿಗೆ ಅವು ಇಂಚ ಕಾಟ್ ಕುಕ್ಕ ಆಪುಂಟುಲೆ ಅಂಚಿನ ಕುಕ್ಕು ಮೂಡ್ದು ಕದ್ದಿತ್ತೆ ತೂಕ ಇಂಚುಂಡು ಏನದ ಮಸ್ತ್ ಪುಳಿ ಪುಳಿ ಉಂಡ ಅಂತ ಏನೋ ವಾಯ್ಸ್ಗೆ ಏನೊಂದುಂಡ ಚಂದ ಗೊತ್ತಿಚ್ಚಿ ಪಿದ ಎಲ್ಲ ಟಿ ವಿ ದೀತೆ ಟಿ ವಿದ ವಾಯ್ಸ್ ಟಿ ವಿನಂತ ಮೆಲ್ಲದಿದ್ದು ಬತ್ತೆ ಸುನೆ ಉಂಡು ಪುಚ್ಚತ್ ಅರ್ಧ ಗಿಳಿ ಹೋಗು ತಿಕ್ಕೊಳ್ಳತ್ತೆ ಐನಂಡ ಕಚ್ಚ ತಿನ್ನರೆ ಶೋಕಾಪು ಕರಕೂರು ಒಂದು ಪುಚ್ಚತ್ ಒಂದು ತಿಂಡ ದೊಂಡ ಬೆಲ್ಲಕ್ಕು ನಾನು ಪೋಡಿಗಿಲ್ಲಪ್ಪ ಕುಕ್ಕು ತಿಂದ್ರೆ ಅಂಡ ವರ್ಷಗೆ ಹೊರ ತಿಕ್ಕೊಂಡು ಬೊಕ್ಕ ತಿಕ್ಕೊಂಡು ಇಜ್ಜತೆ ತಿನ್ನಾಗ ಒಂಜಿ ಟೇಸ್ಟ್ ಮನ್ಪೊಡು ವರ್ಷಗೊರ ಚೋಳಿ ದಪ್ಪುಂಡು ಶೋಕುಂಡು ಬೊಕ್ಕ ಯಾಂದಾದನ ಪನೊಡುಂದಿತ್ತೆ ನನ್ನ
ಒಂಥರ ಡಿಫ್ರೆಂಟ್ ಆದ ವೀಡಿಯೋ ಮನ್ಪೊಡೊಂದುಲ್ಲೆ ಪಂಡ ಬೇತೆಕಲ್ನ ವೀಡಿಯೋ ಪೂರ ತೂಯೆ ಅಕಲ್ ಚಾಲೆಂಜಸ್ ವೀಡಿಯೋ ಪೂರ ಮಂತೊಂದುಲ್ಲೆರ್ ಪಂಡ ಅಂಚ ಚಾಲೆಂಜ್ ಮನ್ಪುನ ಅಂಚ ಪೂರ ಬಸ್ಸೆಗೆ ಪುಂಡು ಫ್ಯಾನ್ ಪಾಡ್ಜಿಯ ನಾವು ದುಂಬೇ ಯಾನ್ ಮೆಲ್ಲ ಪಾತೆರ್ ನಿಕ್ಲೆ ವಾಯ್ಸ್ ತಾಲ ಕೇನುಜಿ ನನ್ನ ಫ್ಯಾನ್ ಪಾಂಡ ಆ ಫ್ಯಾನ್ದ ಸೌಂಡ್ ಕೇನೊಂದು ಫ್ಯಾನ್ ಪಾಡ್ಜಿ ಸೆಕೆಟ್ಟು ಕುಲ್ಲರ ಒಂದಿಜ್ಜಿ ವಾ ಸೆಕೆ ಇಂಚಿರ್ದು ಕೈಲ ಬಚ್ಚುಡು ಪೂರಲ ಪುಂಡತೆ ಪನ್ಪೇರು ಇನ್ನ ಜೀವಡಿತ್ತು ನಂಚನೆಗೆ ಪೂರಲ ಪುಣಿಗೆ ಬಯಲೋಟ ದೀಪ್ಲ ಅಂಚ ಎಂದಾದ ಪನ ಅಂತೆ ಪಂಡ ನನ್ನ ಒಂಜಿ ಡಿಫ್ರೆಂಟ್ ಅದು ಯಾನ್ ಇಂಚೇ ತೂದು ಪಾತೆರೊಂದುಲ್ಲೆ ಕ್ಯಾಮರಾ ತೂತಿಜಿ ಅವಲ ಎನ್ನ ಮಿಸ್ಟೇಕ್ ಇಂಚಿನ ಮಂಡೆಡ್ ಪಂಡ ದಾದ ಪನಂತೆ ಚಾಲೆಂಜ್ ಮನ್ಪೊಡು ಒಂದು ಏನಿದೆ ಪಂಡ ಮಸ್ತ್ ತೂಯಾನ್ ಮಸ್ತ್ ವೆರೈಟಿ ಕೆಲವೆರು ಶಾಪಿಂಗ್ ಪಾನಿಪುರಿ ಚಾಲೆಂಜ್ ಬೊಕ ಒಂದು ಫುಡ್ ಚಾಲೆಂಜ್ ಪೂರ ಮಂತೊಂದುಲ್ಲೆರ್ ಅಂಚ ಯಾನ್ಲ ಮನ್ಪುಗ ಅಂದೆಂದೆ ನೆಕ್ಲೆಗ್ಲ ಇಂಚಿನ ಬೇತೆ ಚಾಲೆಂಜಸ್ ಗೊತ್ತಿತ್ತಂಡ ಪನ್ಲೆ ಆ ಚಾಲೆಂಜ್ ಮನ್ಪೊಡು ಒಂದು ಪನ್ಲೆ ತುಕ ಟ್ರೈ ಮನ್ಪುವೆ ಆತೆ ನಾನು ಕೊಕ್ಕು ಹಿಂಪೆ ಇದು ಪೂರ ತಿನ್ಪುಜಿ ಏನಾರು ದಾದ ತಿನ್ನರೆ ಪುಚ್ಚಟ್ ಪಂಡ ಪುಚ್ಚಟ್ ಉಂಡು ಮುಖೊಂದರ ಸುನೆ ತಿನ್ನಗ ಮಲ್ಲ ಕುಕ್ಕುನೆ ಮೂರ್ನ್ಯಾ ಮಸ್ತ್ ಮಲ್ಲ ಕುರಂಟ್ ಆತಂದೇಟ್ ಒಂದು ಎಲ್ಲೆಡು ಕುರಂಟ್ ಆತುಜಿ ಆಮೇಲೆ ಹದತ್ತ ಕುಕ್ಕುನೆ ಮೂರಿ ಉಂಡೆಲ್ಲ ಇಲ್ಲ ಆಸ ಹಿಂಪು ಪಿತೈದ ಚೋಲಿ ಅಂಚೆನೆ ಅಂಚ ನಿಕ್ಲೆಗ್ ಎನ್ನ ವೀಡಿಯೋ ಇಷ್ಟ ಒಂದೆನ್ವೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಕಮೆಂಟ್ ಕೊರ್ಲೆ ಶೇರ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಬಾಯ್ ಟೇಕ್ ಕೇರ್ ಯಾನ್ ಕೊಕ್ಕು ತಿನ್ಪುನದು ದೇರೆ ಗ್ಲಾಸ್ ಅಂದು ಬುಡ್ಸಿ ಬುಡ್ಸಿಂದ ಅದೇ ಬಾಯ್ ಬಾಯ್ ಬಾಯ್